ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತರಿಗ್ಲ ಫ್ರೆಂಡ್ಸ್. ಇನಿ ಯಾನ್ ಬಾರೆದ ಕೈಂಚ ಆಜಾವೆ ಐತ ರೆಸಿಪಿ ನಿಕಲ್ಡ ಶೇರ್ ಮಲ್ತೊಂದುಲ್ಲೆ. ಉಂದು ಎನ್ನ ಅಮ್ಮನ ರೆಸಿಪಿ, ಖಂಡಿತ ಟ್ರೈ ಮಲ್ತುತ್ತುಲ್ಲೆ. ಮಸ್ತ್ ಸಿಂಪಲ್ ಉಂಡು ಮಲ್ಪರೆ. ನೆತ್ತ ಪೂರ ಇಂಗ್ರೀಡಿಯೆಂಟ್ಸ್ ಉಂಡು, ಅವನ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಬರುತ್ತೆ, ನಿಕುಲ್ ಅಲ್ತರದು ಚೆಕ್ ಮಲ್ಪೊಲಿ. ಯಾನ್ ಸುರು ಪೂರ ಮಸಾಲ ಒಂತೆ ಎಣ್ಣೆಡು ಫ್ರೈ ಮಲ್ಪುವೆ. ಒಂತೆ ಕೋಕೋನಟ್ ಆಯಿಲ್ ಗೆತ್ತುಂಡು ನಿಕಲಿಗೆ ಓವು ಎಣ್ಣೆ ಇಷ್ಟ ಉಂಡು, ನಿಕುಲ್ ಅವು ಯೂಸ್ ಮಲ್ಪೊಲಿ. ಸುರು ಯಾನ್ ಕೊತ್ತಂಬರಿ, ಜೀರಿಗೆ, ಒಂತೆ ರಾಯಿ, ಒಂತೆ ಮೆತ್ತೆ ಬೊಕ್ಕ ಹೋಲ್ ಕಾಶ್ಮೀರಿ ಚಿಲ್ಲಿ ಒಂದು ಪೂರ ಪಾಡ್ದು ಲೈಕ್ ಫ್ರೈ ಮಲ್ಪೆ. ಒಂದು ಕಾವನ್ ಬಂದಾಗ ಯಾನ್ ಬೆಳ್ಳುಳ್ಳಿಲ ಪಾಡಿಯ ಲೈಕ್ ಒಂತೆ ರೋಸ್ಟ್ ಆಡು ಚೂರು ಕಲರ್ ಚೇಂಜ್ ಆವಡು ಆತೆ ಐಡ್ಬೇಕು. ಒಂಜಿ ಗ್ರೈಂಡರ್ ಜಾರ್ಡು ಒಂತೆ ಮಂಜೂಲ್ ಪಾಡ್ದು ಯಾನ್ ಅವೇನು ಗ್ರೈಂಡ್ ಮಲ್ಪೆ. ನೀರು ಪಾಡಂದೆ ಜರಿ ಜರಿ ಉಪ್ಪುಡು ಅಂತೆ. ಯಾನ್ ಕಾಯಿಗೆ ಎತ್ತೊಂಡೆ, ಯಾನ್ 4 ಕಾಯಿಗೆ ಎತ್ತೊಂದೊಂದುಲ್ಲೆ. ಅವೇನು ಲೈಕ್ ಯಾನ್ ಪೀಲ್ ಮಲ್ಪೆ. ಐಡ್ಬೊಕ್ಕ ಕಿನ್ನಿ ಕಿನ್ನಿ ಪೀಸಸ್ ಇಡು ಕಟ್ ಮಲ್ತದು ಯಾನು ನೀರಿಗೆ ಪಾಡೊಂದುಲ್ಲೆ. ನೀರಿಗೆ ಪಾಡ್ನೋದು ಆಯ್ಪಂಡ ಇಚ್ಚಿನ ಒಂತೆ ಕಪ್ ಹಾಕೊಂಡು ನಮ್ಮ ಮಲ್ಪುನ ಮುಟ್ಟ ಅಂಚಾದ ನೀರಿಗೆ ಪಾಡೋಡು. ಯಾನ್ ಮಸ್ತ್ ಮಲ್ಲ ಮಲ್ಲ ಪೀಸ್ ದೀಪುಜಿ, ಕಿನ್ನಿ ಕಿನ್ನಿ ಪೀಸ್ ದೀಪೆ. ಅಗೇನ್ ನಿಕಲ ಇಷ್ಟ ಮೂಲು ನಿಕಲಿಗೆ ಎತ್ ಮಲ್ಲ ಪೀಸ್ ಬೋರ್ಡ್ ಆತ್ ಮಲ್ಲ ಪೀಸ್ ನಿಕುಲ್ ದಿಯೋಲಿ. ಒಂಜಿ ನೀರುಳ್ಳಿ ಗೆತ್ತೊಂದೆ, ಅವೆಲ್ಲ ಸಣ್ಣ ಮೂರ್ದು ಗೆತ್ತೊಂಡ್ಲೆ. ನೀರುಳ್ಳಿಯನ್ನು ಅಂತ ಮಲ್ಲ ಸೈಜ್ ಒಂದು ಕಿನ್ನೆ ಎತ್ತನ ರೆಡ್ ಗೆತ್ತುಂಡ್ಲೆ. ಕಡಿಪತ್ತಾನ ಲೈಕ್ ದಿಕ್ಕದು ಯಾನ್ ಸೈಡ್ ಹಿಡ್ದಿದ್ದೆ. ಐಡ್ಬೇಕು ಟೊಮೆಟೊಲ್ಲ ಸಣ್ಣ ಮೂರೊಂದುಲ್ಲೆ. ಫ್ರೆಂಡ್ಸ್, ಟ್ರೆಡಿಷ್ನಲಿ ಟೊಮೆಟೊ ಪಾಡುಜೇರು ಪುಲಿ ಪಾಡುವೆರು ಯಾನ್ ಟೊಮೆಟೊ ಯೂಸ್ ಮಾಡ್ತಂದುಲ್ಲೆ. ಏನಕ್ಕೆ ಹಿಂಗೆ ಆಯ್ತಾ ಫ್ಲೇವರ್ ಲೈಕ್ ಅರ್ಧ ಟೀ ಸ್ಪೂನ್ ರಾಯಿ ಪಾಡ್ಲೆ, ಉದ್ದಿನ ಬೇಳೆ, 1/4 ಟೀ ಸ್ಪೂನ್ ಜೀರಿಗೆ ಪಾಡ್ಲೆ, ಟೀ ಸ್ಪೂನ್ ಹಿಂಗು ಪಾಡ್ಲೆ, ಕಾಂದ ಲೈಕ್ ಆಯಿಲ್, ನಿಕಲಿಗೆ ಪುಲಿ ಪಾಡ್ರೆ ಇತ್ತಂದ ನಿಕಲಿಯಪ್ಪ ತಾರೆ ಕಡೆ ಲಾಸ್ತದ ಅದಾಗ ತೊಟ್ಟಿಕೊಂಡು ಪುಲಿನ ಪಾಡ್ದು ಕಡೆಯಲ್ಲಿ. ಟೊಮ್ಯಾಟೊ ಲೈಕ್ ಸಾಫ್ಟ್ ಆವಡು ಫ್ರೆಂಡ್ಸ್. ಐಡ್ಬೊಕ್ಕ ಯಾನೈಕ್ ಕಾಯಿ ಪಾಡೊಂದಿಲ್ಲ ಓಯ ನೀರು ದೀಬಿತ್ತೆ. ಲೈಕ್ 5 ಮಿನಿಟ್ ಉಂಡಿದ್ಮೇಲೆ ನಡು ಅವೇನು ತಿರ್ಗೊಂಡು 2 ಮಿನಿಟ್ ಅಂದ್ರೆ 3 ಮಿನಿಟ್ ತಿರ್ಗತ್ತಿರ್ತೀವಿ. ಐದು ಬೊಕ್ಕ ಐಕ್ ಪೌಡರ್ ಮಲ್ದೆ ಮಸಾಲ ಅವು ಏನಕ್ಕಿತ್ತ ಪಾಡೊಂದಿಲ್ಲ. ಯಾನು ಲಿಡ್ದ ಮಿತ್ತು ಅಂತ ನೀರು ಪಾಡುವೆ. ಇಜಿಂದ ಅವು ಅಡಿ ಪತ್ತುಂಡು ನೆಕ್ಕು ನಮ್ಮ ತಾರೆಗೆ ತಿಂದ ಒಂತ ಚೂರು ಮಸಾಲ ಮಿಕ್ಸ್ ಆಂಡ ಸೈ ತಾರೆಲ್ಲ ಸಣ್ಣ ಅರಜ್ಜಿದಲ್ಲ ನೀರು ಪಾಡೊಚ್ಚಿ ಅವೇನು ಇಂಚನೆ ಡ್ರೈ ಉಪ್ಪಾಡು. ಯಾನ್ ಫ್ರೆಂಡ್ಸ್ ಅಂತ ನೀರು ಪಾಡ್ದೆ ಅವೇನ ಕ್ಲಿಪ್ಪಿಂಗ್ ಮಿಸ್ ಆಂಡ ಅಂಚನಿಗಲಿಗೆ ತೋಜರೆ ಐಜಿಂಗ್. ಅಂತ 2 ಮಿನಿಟ್ ದೀದು ಕೂಡ ಲೈಕ್ ಅವಿನ್ ತಿರ್ಗಾಲೆ. ಇದಕ್ಕೆ ಇನ್ನೂ ತುಂಡು ಬೆಲ್ಲ ಪಾಡ್ಲೆ.
ಕಮ್ಮಿ ತಗೊಂಡು ಉಪ್ಪು ಪಾಡ್ಲೆ ಬೊಕ್ಕ ತಾರೆ ಕೆಲಕ್ಕೆ ತಾರೆ ಅವಾಯ್ಡ್ ಮಲ್ಪರಿತಿನ ಅವಲ ಮಲ್ಪೊಲಿ ಅಂಚೆಲ್ಲ ಮಸ್ತ್ ಲೈಕ್ ಟೇಸ್ಟಿ ಹಾಕೊಂಡು ಮಸ್ತ್ ಜನ ಕಾಯಿನ ನೀರಿಡ್ಲ ಸುರು ಬಾಯ್ಲ್ ಮಲ್ತದ ಬೊಕ್ಕಲ ಪಾಡ್ವೇರು ಬಟ್ ಐ ಪ್ರಿಫರ್ ಇಂಚ ಮಲ್ಪರೆಗಾತ್ರ ನಿಕುಲು ಅಂಚಲ ಮಲ್ಪೊಲಿ ಮಸಾಲ ಪೂರ ಕಾಯಿ ಬೊಕ್ಕಲ ಆಯ್ಕಡು ಟೊಮೆಟೊ ನಿಕುಲು ಬಾಯ್ಲ್ ಮಲ್ದಿನ ಕಾಯಿನ ನಿಕ್ಕು ಪಾಡೋಲಿ ಫ್ರೆಂಡ್ಸ್ ಕಾಯಿ ಮಾಡ್ರೇಟ್ಲಿ ತಿಂದ ಮಸ್ತ್ ಐತೆ ಹೆಲ್ತ್ ಬೆನಿಫಿಟ್ಸ್ ಉಂಡು ಮಸ್ತ್ ವಿಟಮಿನ್ಸ್ ಮಿನರಲ್ಸ್ ಫೈಬರ್ಸ್ ಬೊಕ ಡೈಜೆಷನ್ಗೆಲ್ಲ ಮಸ್ತ್ ಎಡ್ಡೆ ಬಂದ್ಪೇರು ನಿಕುಲು ಬೇತೆ ಬೇತೆ ವೇಟ್ ಕಾಯಿ ನಿಕಲ ಡೈಟೆಡ್ ಇನ್ಕ್ಲೂಡ್ ಮಾಡ್ಕೊಳ್ಳಿ ಎಂಕಲ್ ಆಯ್ಕೆ ಕಾಪುನು ಗಂಜಿ ದೊಟ್ಟುಗು ಬೊಕ ಸೈಡ್ ಅಂತೆ ಉಪ್ಪಡೆತ್ತನ ಉಂದಿಯನ್ನ ಬೆಸ್ಟ್ ಕಾಯ್ದ ಅಕಂಪನಿಮೆಂಟ್ಸ್ ಇಜಿನ ನಿಕುಲು ಪ್ಲೇನ್ ದಾಲ್ ಬೊಕ ವೈಟ್ ರೈಸ್ ಐ ತೊಟ್ಟುಗ್ಲ ನಿಕುಲೊಂದು ಕಾಯ್ದ ಬಾಜಿ ಸೈಡ್ ಆಸ್ ಎನ್ ಅಕಂಪನಿಮೆಂಟ್ ಯೂಸ್ ಮಲ್ಪೊಲಿ ಇದನ್ನ ಚಪಾತಿ ದೊಟ್ಟುಗ್ಲ ಮಸ್ತ್ ಲಾಯ್ಕ್ ಹಾಕೊಂಡು ಫ್ರೆಂಡ್ಸ್ ಎನ್ನ ವಿಡಿಯೋ ಯಾನ್ ಮೂಲೆ ಎಂಡ್ ಮಲ್ಪುವೆ ಐ ಹೋಪ್ ನಿಕುಲೊಂದು ಬಾರಿದ ಕಾಯಿ ಆಜಾದಿನ ರೆಸಿಪಿಯನ್ನ ಸ್ಟೈಲ್ ಇಡು ಟ್ರೈ ಮಲ್ಪುವಾರ್ ವಿಡಿಯೋ ಇಷ್ಟ ಆಂಡ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಪೋಚಿ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಬಾಯ್.